ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಎನಿವೇಸ್ ಮಾತೆಲ್ಲ ಖುಷಿ ಟುಲ್ಲರ್ ಎನ್ನುವೆ ವೆಲ್ಕಮ್ ಬ್ಯಾಕ್ ಇನ್ನಿತ ಲಾಸ್ಟ್ ವೆಲ್ಕಮ್ ಬ್ಯಾಕ್ ಆದುಕೊಂಡು ನಾಯಿಗೊತ್ತು ನಾನು ನಿಕಲಿಗೆ ಬಂದಿದ್ದೆ ಡಿಸೆಂಬರ್ ದಪ್ಪಗನೆ ನೆಕ್ಸ್ಟ್ ನಾನು ಜಾನ್ವರಿ 2 2023 ನನ್ನ ಚಾನಲ್ ಇಡ್ಡೆ ಗ್ರೋತ್ ಆಂಡ ಯಾನ್ ಕಂಟಿನ್ಯೂ ಮಲ್ಪೆ ಇಜ್ಜಿಂದ ಆಲ್ಮೋಸ್ಟ್ ಜಾನ್ವರಿಗೆ ಬಿಡ್ಪೆ ಅಂತ ಬಂದಿದ್ದೆ ಇನ್ನು ಈ ಯೂಟ್ಯೂಬ್ದ ಜರ್ನಿನ ದಾಯಪಂಡ ಆಲ್ಮೋಸ್ಟ್ 3 ಇಯರ್ಸ್ ಆಂಡ್ 3 ಇಯರ್ಸ್ ಕಂಪ್ಲೀಟ್ ಆಂಡ್ ನಾನು ಒಂದೇ ದಿನ ಪುನಃ ಮೋಸ್ಟ್ಲಿ ನಾನು ಒಂಜಿ 2-3 ತಿಂಗಳು ಪುನಃ 3.5 ಇಯರ್ಸ್ ದಾದನ ಆಪುಂಡು ಪರ ಚಾನಲ್ ಒಂಜರೆ ವರ್ಷ ಅವಾಯ್ ಬುಕ್ ಈ ಚಾನಲ್ಡು ಒಂಜರೆ ವರ್ಷ ಅಕ್ಟೋಬರ್ಗೆ ಈ ಏನ ಚಾನಲ್ ಓಪನ್ ಮಾಡ್ತಿದ್ದು 2 ಇಯರ್ಸ್ ಕಂಪ್ಲೀಟ್ ಆಪುಂಡು ಸೊ ಈ ತಾಂಡೋಡಿಗೆ ಏನು ಇನ್ನು ಆಲ್ಮೋಸ್ಟ್ ಇನ್ನು ಲೈಫು ಇನ್ನು 3 ಇಯರ್ಸ್ ಪೂರ ಕಂಪ್ಲೀಟ್ ಅದು ಈ ಯೂಟ್ಯೂಬ್ಗಂದೇ ನಾನು ದೀದು ಬಿಡ್ತೆ ತುರಂಡಲ ಫ್ಯಾಮ್ಲಿಗಂತೂ ಏರೆಗ್ಲ ಇಷ್ಟ ಇತ್ತು ಜಿ ನಾನು ಒಂದೇನು ಸ್ಟಾರ್ಟ್ ಮಲ್ಪುನ ಇತ್ತೆಲ್ಲ ಆತದಲ್ಲ ಖುಷಿ ಅಂದು ಇಜ್ಜಿ ಏರೆಗ್ಲ ಪಂಡ ಎಂಕಲ್ನ ಫ್ಯಾಮಿಲಿ ಡಾಪುನಂಚಿನೇನು ಯಾನು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಆವಡು ಫ್ಯಾಮಿಲಿ ಫಂಕ್ಷನ್ ಆವಡು ದೂರ ಪೋಂಡಲ್ಲ ಅವೇನು ಯಾನು ಈ ಸೋಷಲ್ ಮೀಡಿಯಾ ಶೇರ್ ಮಂತಂದುಲ್ಲೆ ಅಂಚೆ ಪೂರ ಶೇರ್ ಮನ್ಪುನ ಎಂಕಲ್ನ ಫ್ಯಾಮಿಲಿ ದಕ್ಕಲಿಗೆ ಏರೆಗ್ಲ ಇಷ್ಟ ಇಜ್ಜಿದೆ ಅ ವೆರಿ ಸೀಕ್ರೆಟ್ ಪಂಡ ಓ ವಿಷಯ ಎಲ್ಲ ಶೇರ್ ಮಂತೋನು ಜೇರು ಬಟ್ ಏನಾರು ದಾಸ್ರ ಏತೋ ವಿಷಯ ಮಸ್ತ್ ಜನ ಗೊತ್ತಾವೊಂದುಂಡ ಎಂಕಲಿಗೆ ಆವದಿನ ಕಲೆಗ್ಲ ಗೊತ್ತಾವೊಂದುಂಡ ತೆಂಕುಲ್ ದೂರ ಪೋಂಡಲ್ಲ ದೂರ ಬತ್ತಂಡಲ್ಲ ವಾಟ್ ಎವರ್ ಇಟ್ ಇಸ್ ಪೂರ ಸೋಷಲ್ ಮೀಡಿಯಾಡ್ ಗೊತ್ತಾವೊಂದುಂಡು ಅಫ್ಕೋರ್ಸ್ ಅಕುಲ್ ನಮ್ಮಡ ಪಾತೇರ್ಜಿಂಡಲ ಕೆಲವೇರು ವೀಡಿಯೋಸ್ ಅಂತೂ ತೂಪೇರು ದಾಯಪಂಡ ಅಕ್ಕಲ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಎಂಕುಲು ದೂರ ಪೋಯ ದಾದ ಎಂಚ ಪಿದಾಡೊಂದು ಪೋಯ ಅಂಚ ಪೂರ ತೂಪೇರತೆ ಅಕ್ಕಲು ಸೊ ಈ ಪೂರ ಸೀಕ್ರೆಟ್ ನಾನು ಸೋಷಲ್ ಮೀಡಿಯಾ ಶೇರ್ ಮಂತದಲ್ಲೇ ಬಿಕಾಸ್ ಒಂದು ಎನ್ನ ಪ್ಯಾಷನ್ ಇಂಕಿ ಪಾತೇರ್ನ ಒಂಜಿ ಉಂಡತೆ ಪಾತೇರ್ನ ಒಂಜಿ ಟ್ಯಾಲೆಂಟ್ ಅವು ಟ್ಯಾಲೆಂಟ್ ಎಂಕ್ ಉಂಡು ಒಂದು ಯಾನ್ ಪನ್ಪುಜಿ ಬಟ್ ಈ ಪಾತೇರ್ನ ಒಂಜಿ ಟ್ಯಾಲೆಂಟ್ ಅವು ಎಂಕ್ ಇಷ್ಟ ಎಂಕ್ ಇತ್ತೇಳು ದಿಂಚ ಅತ್ತು ದುಂಬೂರು ದಿಂಚನೆ ಪಾತೇರ್ ನಂಚಿನ ಪೂರ ಓವೇ ವಿಷಯ ಒಪ್ಪಡೆ ಎಂಕ ಮಸ್ತ್ ಇಷ್ಟ ವಾಟ್ ಎವರ್ ಚರ್ಚೆ ಆದುಪಡು ಯೂಟ್ಯೂಬ್ ಆದುಪಡು ದಾದ ಆ್ಯಂಕರಿಂಗ್ ಆದುಪಡು ದಾದ ಬಂದ್ಪೇರು ಒಟ್ಟು ಪಾತೇರ್ನ ಪೂರ ಎಂಕ್ ಮಸ್ತ್ ಇಷ್ಟ ಬಟ್ ನಾನು ಎಲ್ಲೋರ್ ದಿಂಚಿ ಅವೇನು ಬುಡ್ದು ಕೊಡ್ತೆ ಬೊಡ್ಚಿ ಅಂದೆ ಬುಡ್ದು ಕೊರೋನ್ ಬತ್ತೆ ಬಟ್ ಇತ್ತೆ ಓಕೆ ಇಂಕೊಂಜಿ ಇಂಚಿನ ಯೂಟ್ಯೂಬ್ ಪನ್ಪುನ ಒಂಜಿ ಪ್ಲ್ಯಾಟ್ಫಾರ್ಮ್ ತಿಕ್ಕದು ನಾನು ದಾಯಿ ಒಂದೇನು ಯೂಸ್ ಮಂತುನರೆ ಬಲ್ಲಿ ಒಂದೇನ ಪ್ಯಾಷನ್ ಅತ್ತ ಅಂದು ನಾನು ಸ್ಟಾರ್ಟ್ ಮಾಡ್ತೆ ಏನಡೆ ಏರ್ ಪಾತೆರಂದು ಕುಲ್ಲಡೆ ಏನೋ ವೀಡಿಯೋಸ್ ತೂವಡು ಅಕುಲು ತೂವೊಂದಿನಲಕ್ಕೆ ಆ್ಯಕ್ಟಿಂಗ್ ಮಾಡ್ತಿನಲ್ಲ ಅಕುಲು ತೂವೊಂದುಲ್ಲೆ ಹೆಂಗೆ ಗೊತ್ತುಂಡು ದಾದ ಅಂಡಲ ಅಕಲ್ನ ಕಣ್ಣು ಒಂಜಿ ಸತ್ಯ ಪಂದೆ ಬಂದ್ಪುಂಡು ತೂಯ್ ಕೂಡಲೇ ಏರ್ ತೂಪುಜೆರ್ ಹೆಂಗೆ ಪೂರ ಗೊತ್ತಾಪುಂಡು ಸೊ ಇದು ಸೀಕ್ರೆಟ್ ಆದ ಒಂಜಿ ನಮ್ಮೊಟ್ಟೆ ಉಪ್ಪುನಂಚಿನ ಕೆಲವೊಂಜಿ ವಿಷಯ ಆ್ಯಂಡ್ ಫ್ಯಾಮಿಲಿ ಫಂಕ್ಷನ್ ಅಥವಾ ಗೆಟ್ ಟುಗೆದರ್ ನಮ್ಮ ಓಲ್ ಸೇರಿಂಡಲ್ಲ ಓಲ್ ಪಾತೆರಂಡಲ್ಲ ಓ ಹೋಟೆಲ್ ಉಪ್ಪುಂಡಲ್ಲ ಆ ಪೂರ ವಿಷಯ ಶೇರ್ ಆಪುಂಡು ಸೊ ಓಲ ಫ್ಯಾಮಿಲಿಗೆ ಇಷ್ಟ ಇಚ್ಚಿಂಡಲ್ಲ ಯಾನ್ ಶೇರ್ ಮಂತಂದುಲ್ಲೆ ದಾಯಪಂಡ ಅವೇನ ಪ್ಯಾಷನ್ಗೋಸ್ಕರ ಯಾನ್ ಶೇರ್ ಮಂತಂದಿತ್ತೆ ಬಟ್ ಏರ್ನಾಲ ಚಾನಲ್ ಗ್ರೋತ್ ಆವೊಂದು ಪೋಪುಂಡು ಬಟ್ ಎನ್ನ ಚಾನಲ್ದ ಗ್ರೋತ್ ಮಸ್ತ್ ಅವು ಗ್ರೋತೇ ಆವೊಂದಿಜ್ಜಿ ಅವು ಒಂಜೇ ಲೆಕ್ಕಲ ಇಜ್ಜಿ ಗ್ರೋತ್ಲ ಆವೊಂದಿಜ್ಜಿ ಇಟ್ ಇಸ್ ಡೇ ಬೈ ಡೇ ಲೋವೇ ಆವೊಂದುಂಡು ಪನ್ನಾಗ ಸೊ ಐ ಥಾಟ್ ಲೆಟ್ ಮೀ ಡಿಸ್ಕಂಟಿನ್ಯೂ ದಿಸ್ ಫೈನಲಿ ನೀ ಡಿಸೈಡ್ ಮಲ್ತಿದೆ ಡಿಸ್ಕಂಟಿನ್ಯೂ ಮಲ್ಪುಗ ಅಂದು ಸೊ ನಿಕಲಿಗೆ ಆತಲ ಮೂಕೆ ಇತ್ತನ ಎನ್ನ ಮಿತ್ತು ದಾದ ಮಲ್ಪಲೆ ಪಂಡ ಇನ್ಸ್ಟಾಗ್ರಾಮ್ಡು ಅಪ್ರೂಪ ಗುರ ಏಪಂಡಲೆ ಅನ್ನ ಅಪ್ರೂಪ ಗುರ ವೀಡಿಯೋ ಪಾಡುಜಿ ಬಟ್ ದಾದಾಂಡಲ ಇನ್ಫಾರ್ಮೇಟಿವ್ ಆದಿತ್ತನ ಒಂಜಿ ಇಂಚನೆ ದೂರಾಂಡಲ ಪ್ಲೇಸ್ ಪೂರ ಓದಿತ್ತಂಡ ದಾದಾಂಡಲ ಒಂಜಿ ಎಡ್ಡೆ ಪ್ಲೇಸ್ ಆದಿತ್ತಂಡ ಎಕ್ಸ್ಪ್ಲೋರ್ ಮಂತನ ಯಾನು ಓಕೆ ಒಂದೇನು ಶೇರ್ ಮಲ್ಪುಗ ಅನ್ಫಿಲ್ ಆಂಡ ಆ ಪ್ಲೇಸ್ ಬುಕ್ಕ ಐತ ಬಗ್ಗೆ ದಾದಾಂಡಲ ವಾಯ್ಸ್ ಓವರ್ ಬಂದುಪ್ಪೆ ಬುಕ್ಕ ಅಪ್ರೂಪ ಗುರ ಫೋಟೋಸ್ ಬರು ಇನ್ಸ್ಟಾಗ್ರಾಮ್ ನಿಕಲಿಗೆ ಮಿನಿ ಆತು ಮೂಕೆ ಇತ್ತಂಡ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೆ ಅಪ್ರೂಪಗ್ರೋನ ಫೋಟೋ ಬರ್ಕೊಂಡು ಬಟ್ ದಿಸ್ ವಿಲ್ ಬಿ ಮೈ ಲಾಸ್ಟ್ ವ್ಲಾಗ್ ಎಂಗೆ ಇಷ್ಟ ಇಜ್ಜಿ ಆ್ಯಕ್ಚುಲಿ ಯಾನೇ ಪನ್ಪೆ ಗಿವ್ ಅಪ್ ಮಲ್ಪುಚ್ಚಿ ಅಂದು ಬಟ್ ಒಂದು ಎನ್ನ ಸಾದಿ ಅತ್ತು ಅಂದು ಫೈನಲಿ ಇಂಕ್ ರಿಯಲೈಸ್ ಆವನೋಡು 3 ಇಯರ್ಸ್ ಇರ್ದಿಂಚಿ ದಾದ ಮಂತೊಂದುಲ್ಲೆ ವೇಸ್ಟ್ ಆಫ್ ಟೈಮ್ ವೇಸ್ಟ್ ಆಫ್ ಎನರ್ಜಿ ಪಂಡ ಎಡಿಟಿಂಗಿಗೆ ಏತು ಟೈಮ್ ಕೊರ್ಪ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರೆ ದುರಾಂಡಲ ಫ್ಯಾಮಿಲಿ ದೊಟ್ಟು ಪೋಂಡಲ್ಲ ಏನ ಟೈಮ್ ಫ್ಯಾಮಿಲಿ ಕೊರ್ಪುನ ಹಿಡ್ದು ಇಚ್ಚ ಏನ ಟೈಮ್ ಒಂದು ಆ್ಯಕ್ಚುಲಿ ಅನ್ ಪನರನೇ ಇತ್ತಜಿ ಎಂಕ್ ಪನಂದೆನೆ ಅಂಚನೆ ಉಂತಾಗ ಅಂದು ಎನ್ನಿಯೇ ಬಟ್ ಪಂದು ಬುಡ್ಕ ಒಂತೆ ಜನ ಅಂಡಲ ಚೂರು ಜನ ಅಂಡಲ ಉಲ್ಲರತ ಮೂಕೆಡು ಹೆಂಗೋಸ್ಕರ ಕಾಪರ್ ಏನ ವೀಡಿಯೋಸ್ಗೋಸ್ಕರ ಏನ ವಾಯ್ಸ್ ಲವ್ ಮನ್ಪರ್ ಅಂಚ ಅದು ಪಂದೆ ಬುಡ್ಕ ಅಂದಾಂಡು ಪಂಡದೆ ಎಂಡ್ ಮನ್ಪುಗ ನಿಕುಲು ಹೆಂಗೋಸ್ಕರ ವೆಯ್ಟ್ ಮಲ್ಪುಂಡು ಬುಡ್ಚಿ ದಾದ ಮೂಲ ವೀಡಿಯೋಸ್ ಬರೋದಿಜ್ಜಿ ಅಂಚ ಪೂರ ಕ್ವೆಶನ್ ಮಾರ್ಕ್ ಬುಡ್ಚಿ ಅಂತ ಅಂಚ ಪನೊಂದುಲ್ಲೆ ಆತೆ ಇಜಿನ ಅಡೇಗೆ ಉಂತಾಗ ಅಂದು ಎನ್ನಿಯೇ ಫ್ಯಾಮಿಲಿ ದೂರಾಂಡಲ ಪೋನಾಗಲ ಏನ ಮೋಸ್ಟ್ ಆಫ್ ದ ಟೈಮ್ ಯಾನು ಎಂಕೇರ್ಲ ಪಂತಿಚಿರು ಬಟ್ ಎಂಗೆ ಫೀಲ್ ಆಪುಂಡು ಯಾನು ಜಾಸ್ತಿ ವೀಡಿಯೋಗೆ ಕಾನ್ಸಂಟ್ರೇಟ್ ಮಂತೊಂದುಲ್ಲೆ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರೆ ಅಲ್ದ ಜಾಗದ ಬಗ್ಗೆ ಪೂರ
ಪೂರ ವಿಷನ್ ಕಲೆಕ್ಟ್ ಮನ್ಪರೆ ಆನ್ ವೀಡಿಯೋದ ಬಗ್ಗೆನೇ ಥಿಂಕ್ ಮಾಡ್ತಂದಪ್ಪೆ ಏನೋ ಟೈಮನ್ನು ಫ್ಯಾಮಿಲಿ ಕೊರ್ಪುನಿರ್ದೆಚ್ಚ ಅಂಚಾದು. ಸೊ ಫೈನಲಿ ನಾನು ಅಡ್ಬೋಕ ಏರೇರ್ ಪೂರ ತೊಗೊಂಡಿದ್ದೀರಿ ನಾವು ವೀಡಿಯೋಸು ಹೆಂಗೆ ಕಾವಂದಿ ನಾಕುದು ಆಕಲೆಗೆ ಪೂರ ನಾನು ಅಡ್ಬೋಕ ಪಿರ ಸೀಕ್ರೆಟ್ ಆದಪ್ಪು ದೂರ ಪೋಯಿರು ದೂರ ಬತ್ತೇರು ಎಂಚ ಪೂರ ಡ್ರೆಸ್ ಮಂತನ್ ಪೋಪೇರು ಆಕಲೆಗೆ ಪೂರ ಅವು ವಿಷಯ ಪೂರ ಸೀಕ್ರೆಟ್ ಆದ ಎಪ್ಪುಂಡು ಲೆಟ್ ಇಟ್ ಬಿ ಸೀಕ್ರೆಟ್. ಸೊ ಈತ ದಿನ ಯಾನು ಇಷ್ಟ ಹೆಚ್ಚಿಂಡಲ್ಲ ವ್ಲಾಗ್ಸ್ ಮಂತ್ ಪಾಡೋದಿತ್ತೀನಿಕ್ ಎಬೇಟ್ಸ್ ದೇರ್ ಕೋರ್ಸ್. ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತಾ ಮೋಕೆ ಮಾತಾಡ್ತಾರೆ ನನ್ನ ಚಾನಲ್ ಅನ್ಸಬ್ಸ್ಕ್ರೈಬ್ ಮನ್ಪಲೆ ಇಟ್ಸ್ ಓಕೆ ನಿಕ್ಕಲಿಗ್ಲೆ ಹೆಂಗೆ ಜನ ತೂವರೆ ಆತದಲ್ಲ 10 ಜನಕ್ಕೆ ಇಷ್ಟ ಇತ್ತಜಿ ಬೋರ್ತಿನ ಜನ ಉಳ್ಳೇರತ್ತೆ ಅಕ್ಕಲೇನೆ ತೂವೊಂದುಪ್ಲೆ ಅಕ್ಕಲೇನೆ ಫಾಲೋ ಮಾಡ್ತೊಂದುಪ್ಲೆ ಅಕ್ಕಲೇನೆ ತೂವೊಂದುಪ್ಲೆ. ಓಕೆ ನೀವು ಕಮ್ಮಸಗೂ ಬೋರ್ಚಿ ನಿಕ್ಕಲ್ಲ ಸಪೋರ್ಟು. ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಏನಾದ್ರು ಬೇಗ ಅಂತ ಅನ್ನೋದಿತ್ತೆ. ನೋ ದ್ಯಾಟ್ಸ್ ಬೈ ಗುಡ್ ಬೈ. How was that? Full ayara nikula full ayara jara palle pade and comment section lo off mantide that panda comment section first video tu ijinala comment section onji takkondu open apudu tupar comment idda dandala full atta nijana sulla and nikul comment section tu decide malfarate. So anchada comment section nu off mantide encha 3 years udincha mantondule at easily burdu korpuji gottuji bokaina mind orora borchi incha pura panpune manas borchi and panondu gadi panondu pun borcha tabuda నీకు మల్పరి విత్ ಬೇಲ ಇಜ್ಜ ಅಂದು ಫೀಲ್ ಆಪುಂಡು. ಬಟ್ ಎನ್ನ ಪ್ಯಾಷನ್ ಹಿಂಗೆ ಬುರ್ದು ಕೊರ್ರೆ ಇಷ್ಟ ಇಜ್ಜಿ ನಾನು ಅಂಚ ಅದು ಕಂಟಿನ್ಯೂ ಮಂತೊಂದೇ ಅಲ್ಲೇ ರಾತ್ರಿ ಹೊರರ ಜಪ್ಪುನಾಗ ಎನ್ನು ಸತ್ಯ ಅವು ಪೂರ ಎನ್ನು ವ್ಯಾವೆ ಬೊಚ್ಚಿ ಅಂತ ಕಾಣೆ ಹಾಕದ್ ಪಿರ ಜೋರ್ ವ್ಲಾಗ್ ಮಂತದ ಪಡನು ಅವು ದಾದ ಅಂದ್ ಇಜ್ಜಿ ಕೈ ಒಂಜಿ ಕ್ಯಾಮರಾ ಆನ್ ಮಂತೊಂದೇ ಎಪ್ಪುಂಡು ಏನ ಬಾಯ್ಲ ಪಾತಿರೊಂದು ಎಪ್ಪುಂಡು. ಬಟ್ ಇತ್ತೆ ಈ ವಿಡಿಯೋ ನಾನು ಸ್ಟಾರ್ಟಿಂಗ್ ಮಾತಾ ಪಂಡತೆ ಏರೆಗ್ಲ ಇಷ್ಟ ಇಜ್ಜಿನಲ್ಲ ನಾನು ವೀಡಿಯೋ ಮಂತದಲ್ಲ ಅವು ಸತ್ಯ ಫ್ಯಾಮಿಲಿ ದಕ್ಕಲಿದ್ದಲ್ಲ ಆತು ಸತ್ಯ ಇಷ್ಟ ಇಜ್ಜಿ ಏರೆಗ್ಲ ವೀಡಿಯೋ ಮಲ್ಪುನ ಯಾನು ಬೊಕ್ಕ ಅಂಚನೆ ಎಂಕಲ್ಡ ಏರ್ ಪಾತೆರು ಜೇರು ಅಕುಲ ವೀಡಿಯೋ ತೂಪೇರ್ ಪಂಡತೆ ಅವಳ ಸತ್ಯ ಎಂಕಲ್ನ ಸೀಕ್ರೆಟ್ ಎಂಕುಲ್ ವೀಡಿಯೋ ಮಂತದ ಇಂಚ ಪಂಡ ಅಕಲೆಗೆ ಒಂಜಿತರ ವಾವ್ ಕುಲೊಂದು ಇಲ್ಲಡೆ ಆರಾಮಾಗಿ ಪೂರ ವಿಷಯನ್ ಕಲೆಕ್ಟ್ ಮಂತೊಂದು ಮೇರಕುಲು ಒಡೆ ಪೊಯ್ಯರೊಡೆ ಬತ್ತಿರು ಅಂದು ಆಮೇಲೆ ಇಜ್ಜಿ ದ್ಯಾಟ್ಸ್ ಓಕೆ. ಆ ಫೇಸ್ಬುಕ್ಡು ಇನ್ಸ್ಟಾಗ್ರಾಮ್ಡು ವಾಟ್ಸಪ್ ಸ್ಟೇಟಸ್ ನಿಕುಲು ಓಲೋಲ್ ಪೋಪರ್ ಅವು ಪೂರ ಫೋಟೋಸ್ ಎತ್ತು ಪಾಡು ಜನ ಎಂಕುಲು ಅಂಚನೆ ಫೋಟೋ ಹೊತ್ತು ವೀಡಿಯೋನು ಸೋಷಿಯಲ್ ಮೀಡಿಯಾ ಪಾಡುವ ಯೂಟ್ಯೂಬಿಗೆ ಪಾಡುವ ಆತೆ ದಟ್ಸ್ ಆಲ್ ಆತೆ ಡಿಫ್ರೆನ್ಸ್ ಬೇತಿದ್ದಾವಲ್ಲ ಇಜ್ಜಿ ಯಾನು ಒಂಜಿ ಫುಲ್ ಮನ್ಪರೆ ಇತ್ತು ಲಾಸ್ಟ್ ವಿಡಿಯೋದ ಟ್ರೆಂಡ್ ಇತ್ತು ನತ್ತೆ ಮಸ್ತ್ ಜನ ಯೂಟ್ಯೂಬರ್ಸ್ ನಕುಲು ಅವೊಂಜಿ ಮಲ್ತಿದ್ದೇರು ಲಾಸ್ಟ್ ವಿಡಿಯೋ ಒಂದು ಪಾಡ್ದು ಫುಲ್ ಮಂತಿದ್ದೇರು. ಸೊ ಅಂಚ ಯಾನ್ಲ ಅವ್ರ ಟ್ರೆಂಡನ್ನು ಫಾಲೋ ಮಾಡ್ತೆ ಆಯ್ತು ಲಾಸ್ಟ್ ವಿಡಿಯೋದ ಟ್ರೆಂಡ್ ಎನ್ನ ಚಾನಲ್ಡು ಒಂಜಿ ಫುಲ್ ಮಲ್ತಿನ ನಿಕಲೆಗೆ ಒಂಜಿ ವಿಡಿಯೋ ಒಪ್ಪಡೆ ಲಾಸ್ಟ್ ವಿಡಿಯೋದ ವಿಡಿಯೋ ಒಪ್ಪಡನ್ನು ಫೀಲ್ ಆಂಡು. ಸೊ ಅಂಚ ಅದು ಏನಿತ್ತ ಈ ವಿಡಿಯೋ. ಸೊ ದ್ಯಾಟ್ಸ್ ಆಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಐನಾತು ಬೇಗ ಪ್ಲೀಸ್ ಎಲ್ಲ ಬೇಜಾರು ಮಂತನು ಚಾವೆ ಪ್ಲೀಸ್ ಆ್ಯಂಡ್ ಜಸ್ಟ್ ಫುಲ್ ಮಂತೀನಿ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಐನಾತು ಬೇಗ ಬಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋಡು ಕಂಟೆಂಟ್ ಬೋರ್ಡ್ ಹತ್ತಿದ ಅದಾಂಡಲ್ಲ. ಸೊ ಇನಿ ಫುಲ್ ಮಾಡ್ತೀನ ಕಂಟೆಂಟ್ ಓಕೆ ಇಂಚನೆ ವಾಚ್ ಮಂತಂದು ಪ್ಲೇ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಆತೆ ಶೇರ್ಲ ಮನ್ಪ್ಲೆ ಕಮೆಂಟ್ ಮನ್ಪರೆ ಹಾಪಿರಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ವೀಡಿಯೋಸ್ ಬರೋದು ಪುಡು ಡೋಂಟ್ ಮಿಸ್ ಮೈ ವೀಡಿಯೋಸ್ ಬಾಯ್.